ಹಾಯ್ ಫ್ರೆಂಡ್ಸ್, ಏನು ಚಲರ್ ಮತ್ತೆಲ್ಲ ನಿಕಲ್ತುಂದೆಲ್ಲರೂ ಭಾಗಿರಥಿ ಕನ್ನಡ ಆ್ಯಂಡ್ ತುಳು ಲಾಗ್ಸ್ ರಡ್ಲ ಮಿಕ್ಸ್ ಮಂತ್ ಪಾತ್ರೆ ಒಂದು ಯೋಚನೆ ಅಂತ ಒಂದಿತ್ತೆ ಅಂಡ್ ಅವು ಪಂಡ ತುಳು ಪಾತ್ರೆ ತುಳುವೇ ಬರ್ಪುಂಡು ಅಂಚ ತುಕ ಇನಿ ಬುಲ್ಪುಗೆ ವೀಡಿಯೋ ಮಂತ್ಪೊಡು ಗೆರತ್ತೆ ಬುಲ್ಪುಗು ವೀಡಿಯೋ ಅನ್ಪರೆ ಆಯ್ಜಿ ಬುಲ್ಪುಗು ಚಪಾತಿ ಮಂತಿತ್ತೆ ಅಂಚ ಚಪಾತಿ ಮನ್ಪುನ ಗೌಜಿಡು ಇಂಕ ವೀಡಿಯೋ ಅನ್ಪರೆ ಮರತ್ತೆ ಅಂಚ ಜೋಕ್ಲು ಪೂರ ಶಾಲೆಗೆ ಹೋದಂಡು ಶಾಲೆಗೆ ಪೋಯಿ ಪೆಟ್ಟಿಗೆ ಇಲ್ಲದ ನೆಲ ಪೂರ ಒರೆಸೋದು ಮತ್ತೆ ಒಂಚೂರು ರೆಸ್ಟ್ ಅಂತ ಒಂದಿತ್ತೆ ಬಚ್ಚಿಂಡು ಬುಲ್ಪುಗರ ಫುಲ್ಲು ತುಳ್ಳಾರ್ದನ ಬಚ್ಚಿಂಡು ಕುಂಟು ಪೂರ ಹರ್ತದು ನೆಲ ಒರೆಸೋದು ಜೋಕ್ಲೇನು ಪ್ರಕಟ ಪುರದನಾಗ ಸಾಕು ನನಗೆ ಮಾತ್ರೆಗಳ ಗೊತ್ತಿಪ್ಪು ಹೊರ ಬೊಲ್ಪುದ ಬೇಲೆ ನನಗ ಇಡೀ ಕೈಕಾರು ಕಟ್ಟಲೆಕ್ಕೆ ಹಾಕೊಂಡು ಮಾತ್ರೆಗಳ ಪಂಜಾನಾಗ್ಲಿಗೆ ಅಂಚ ಮತ್ತು ಮಧ್ಯಾಹ್ನಕ್ಕೆ ಕಜಿಪು ಉಂಡು ಕೋಡೆ ಮೀನು ಮಂತಿತ್ತೆ ಕಜಿಪು ಅಂಚ ಅವೇ ಕಜಿಪು ಉಂಡು ಮಧ್ಯಾಹ್ನಗೆ ಬೇತದಾಯ್ತು ಅನ್ಪುನೇ ಯೋಚನೆ ಅನ್ಪುನು ತೋಳುದಾಯ್ತು ಮನ್ಪುನು ಉಂಡು ಬೊಕ್ಕ ಚೂರು ಸಾಂಬಾರ್ಲು ಉಂಡು ಅಂಚ ಯಾನ ಬೊಲ್ಪುಗು ಚಾಯ ಪೂರ ಪತ್ತಜಿ ಪನ್ನ ಬೊಲ್ಪುಗು ಖಾಲಿ ಅಂತ ಜೀವಿದ ಕಷಾಯ ಪೂರ ಪರ್ದು ನೀರು ಪರ್ದು ಉಳ್ಳೆ ಅಂಚ ಬೇತ ದಾಲ ಪರ್ಜಿ ಪರೋಡಾತ್ರಿ ಚಾಯ ನಾನ ಅಂಚ ನಾನು ಇತ್ತೆನ್ನ ಚಾಯ ಹಾಕೊಂಡು ಚಾಯನಾಗ ಪುಷ್ಪವೇನ ಚಪಾತಿ ಇಲ್ಲ ಸಾಂಬಾರು ಚೂರು ಉಂಡು ಅಂಚ ಅವೇನ ತಿನ್ಕಂಡು ಅಂಚ ಬೊಕ್ಕ ತೂಕ ಇನಿತ ದಿನ ಇಂಚ ಹೋಗ್ಕೊಂಡು ತೂಕ ಓಕೆ ನಾನು ಬೊಕ್ಕ ಪಾತ್ರೆ ತಿಕ್ಕುವೆ ಅಡೆಂಟ ಕಾತೊಂದಿಕ್ಲಿ ಓಕೆ ಬಾಯ್ ತೊಗೊಂಡಿರ್ತಾರೆ ಚಪಾತಿಲ ಸಾಂಬಾರ್ಲ ಏನು ಬೇಗ ಚಾಪರದ್ದು ನೀಟಿಡ ಬೊಕ್ಕ ತೂಕ ಪಾತ್ರೆ ತಿಕ್ಕುವೆ ಇನಿತ ದಿನ ಭಜನೆ ಬಿದಾಡಿ ಇತ್ತೆ ಚೂರು ರೆಸ್ಟ್ ಮಾಡ್ದದು ಒಣ ಸೂರ ಅದೇ ಭಜನೆ ಈ ಸರ್ತಿ ಕುಕ್ಕುದ ಮಾಡೋದು ಪೂ ಮಸ್ತ್ ಪೂತುಂಡು ಕುಕ್ಕುಲ ಅಂಚನೆ ಉಂಡು ಆಮೇಲೆ ಇಟ್ಲಿಗೆ ಒಂದು ಕುಕ್ಕುಲ ತಿನ್ನಿಯರೆ ತಿಕ್ಕಂಡ ಬಂಡ ಅದೇ ಬಾವಳು ಇಲ್ಲು ಬದುಕೊಳ್ಳುದ ನಿಟ್ಲೆ ತೋಜುಂಡಿ ತೋಜು ನಿಜ ಗೊತ್ತುಜಿ ಆ ಥರ ರಾಸಿ ಉಂಡು ಬಾವಲು ದಾಯ್ತಾ ಮರ್ದಂದೇ ಗೊತ್ತುಜಿ ಬಾವಲಿನ ಗಿಡಪ್ಪು ನಂಚಿನ ದಾಯ್ತಾನಲ್ಲ ಇತ್ತನ್ನ ನೀಕಲು ಕಮೆಂಟ್ ಅಂತಲ ಇಲ್ಲ ಟೆನ್ಷನ್ ಆಗ್ಬೋದು ನೀ ಬಾವಲಿದ ಕಾಟೋಡು ಸರಿ ಅಪ್ಪಾಗ ನಾನು ಒಂಥರ ತನಗೆ ಎತ್ತುವೆ ಒಕ್ಕ ತುಕ ಬತ್ತ ಏಕದಾತ ಮತ್ತು ಆಪನ ಒಂದು ಬೊಕ್ಕೆಂಕ್ಲಿಗೆ ಒಂದು ಜಿಲ್ಲಾಡೆ ಒಂದು ವಸ್ತು ಕೊಂಟಿದ್ದೀರ ನೀಕ್ಲು ತೂದಿಪ್ಪಾರ ನಡೆದುಂಬು ಅದೇನೇ ನಾನು ವೀಡಿಯೋ ಅಂತ ಪಾಡುವೆ ಪಂಡ ಆ ವೀಡಿಯೋ ಎನ್ನ ಮೊಬೈಲ್ ಇಜ್ಜಂಡು ಬೇತ ಮೊಬೈಲ್ ಇತ್ತು ಅಂಚೆ ನಾವು ಇನ್ನು ಪಾಡ್ದಂಗೆ ಎನ್ನ ಮಂಡೆಗೆ ಆಮೇಲೆ ನೀಕ್ಲು ವೀಡಿಯೋ ಡೈರ್ ತುಂಬ ತೂದಿಪ್ಪಾರೆ ಏನು ಪಾಡಲಿಮ್ಮ ಆಮೇಲೆ ಒಂದು ವೀಡಿಯೋ ಮಂತನೇಕು ಏನು ಪಾಡುವೆ ಓಕೆ ಸರಿ ಅಪ್ಪ ಒಕ್ಕ ಪಾತ್ರೆ ತಿತ್ತೆ ನಾನು ಮೀನ್ಸ್ ಭಜನೆ ಹೋದು ಬತ್ತೆ ಫಿರ ರಿಟರ್ನ್ ಪೋಂದಿಲ್ಲ ನೆಟೇನೆ ಕಡೆ ವೀಡಿಯೋ ಮಂತಿತ್ತಿತ್ತಲ್ಲ ನೆಟೇನೆ ವೀಡಿಯೋ ಅಂತ ಉಪ್ಪೆತ್ತನಾಗ ಅಕ್ಕ ತಿಕ್ಕಿರಂಚ ಅಕ್ಕಡ ಪಾತ್ರೆ ಒಂಚೂರು ಏನು ಇಲ್ಲಡೆ ತೊಂದತ್ತೆ ನನ್ನ ನೀರು ಪೂರ ಬಿಡಿಯರಂಡು ಪೂತದೈಕೆ ಸುಮಾರು ಬೇಲುಂಡು ತುಕ ಪೂರ ಆಯಕ ವಿಕಾಸನ JCP ಒಂದು ಆಕಾಶ ಅಂತಾನೆ ಮೈತ್ರ ನಾಮಾಗಿ ಸೂಪರ್ ಆತಂಕಲು JCP ಐಕ್ ಲೈಟಿಂಗ್ ಪೂರ ಪಾಡ್ದು ಶೋಕು ಮಂತದೀರು ಇರಟ್ಟಡು ಶೋಕು ಮಂತದೆ ಐ ಮಸ್ತ್ ಶೋಕು ಮನ್ಪೆ ಡೆಡ್ಡೆ ಇಂದು ಪೂರ ಮನ್ಪೆ ಆನಿರ ವೀಡಿಯೋ ಮನ್ಪೊಡು ಗಿರತಿತ್ತೆ ಆಯ್ ಬುಕ್ಕ ಜೋಕ್ಲು ಪೂರ ರಾತ್ರಿ ಪೂರ ಮನ್ಪರೆ ನಂಗೆ ಎಂಕ್ಲೇ ಪೋರ ವೀಡಿಯೋ ಅನ್ಪರೆ ಪಗೆಲ್ಲದಾಯ್ತಾ ಅನ್ನಲ್ಲ ಮನ್ಪೊದಿತ್ತೇರಂಡ ಮನ್ಪೊಡಿ ತೂಕ ನಾನು ಬ್ಯಾಕ್ ಕ್ಯಾಮ್ರಾ ತೋರಿಸ್ಪವೆ ತುಳು ಐಕ್ ಇದು ಪೂರ ಪಾತದ ಸೂಪರ್ ಆತನ JCP ಈಕೆ ಮೋಟ್ರು ಪೂರ ಪಾಡ್ದು ಶೋಕು ಮಂತದೀರು ಚೌರ ಬರ್ಪುಂಡು ಸೂಪರ್ ಆತನು ಎನ್ನ ಗುಲಾಬಿ ಹೊರತ ಮುಗಿದು ಕೂಡ ಚಿಗುರುಂಡು ಕೂಡ ಮುಗ್ಗು ಅವು ಒಂದುಂಡು ಇಂದು ಟೊಮೆಟೊ ದೈ ಸಾಯ್ತಾನೆ ಇದು ಹೊಸ 10 ಟೊಮೆಟೊ ದೈ ಟೊಮೆಟೊ ಹಾತಾನೆ ನಾನು ಲೈನ್ ಟೊಮೆಟೊ ಹಾಕ್ತಾನೆ ಒಂದು ಪರ್ಂದು ಒಂದು ಬರ್ತಾನೆ ತೂತಿನಿ ನಿತ್ಯ ತೂತಿನಿ ಡೈಲಿ ಎಲ್ಲ ಅಂತೇನೆ ಡೈಲಿ ಹಾಕಿದ ಇಟ್ಟು ಮಲ್ಲ ಹಾಕ್ತಾನೆ ಡೈಲಿ ಡೈಲಿಯ ನೆತ್ತ ಮುಗ್ಗಿ ಒಂದು ಹಾಕ್ತಾನೆ ಮುಗ್ಗಿದಾನಾಗ ನೆತ್ತ ಇಲ್ಲಿಯೇ ಹೋಗಿನಿ ಡೈಲಿಯ ಇಂದು ದಾಸವಾಳ ಏತು ಶೋಕಿತ್ತನು ಪೂರ ಪೆತ್ತದಾಕಿದ್ದು ತಿಂದುದು ದಾಲ ಉಳ್ಳ ಎದ್ದೆಲ್ಲ ಹಂಚೇನೆ ಪೆತ್ತದಾಕಿದ್ದು ನಾನು ಕೂಡ ಹತ್ತದ ಮಿನಿಟ್ ಇಲ್ಲಿಯೇ ಪೋಟು ಸೀರೆ ಕಟ್ಟದು ಶೋಕಾತಂದು ಐಪುರ ಬತ್ತದ ಮುಲ್ಪ ಚಾದಿ ಒಂದುಳ್ಳೆ ಚಾಯ ಕದೀರ ನನ್ನ ಹಸ್ಬೆಂಡ್ ಬರೋಡಾದ್ರೆ ಹಸ್ಬೆಂಡ್ ಬರ್ತಾಯಿಕ ಚಾ ಬರೋ ಸ್ವಲ್ಪ ಹಿಂಗೆ ಲೇಟ್ ಯಾರು ಬರ್ತಾನ ತಿನ್ನಪ್ಪಲ್ಲ ಬೇಗ ಬರ್ಪೇರಿ ನೀವು ಸ್ವಲ್ಪ ಲೇಟ್ ಅಂಡು ಚಾಯ ಪೂರ ದೀದಾಂಡು ಚಾಯ ಪೂರ ದೀದಾಯಿ ನೀಡ್ದೊಕ್ಕ
ಎನ್ನ ಪೂತದ ಇಕ್ಲೆಗ್ ಅಂತೆ ನೀರು ಬುಡ್ಕಾಂದ್ ಪೂತದ ಇಕ್ಲೆ ನೀರು ಪಾಡೊಂದುಲ್ಲೆ ಪಂಡ ಈ ಸೈಡ್ಲ ಉಂಡು ಆ ಸೈಡ್ಲ ಉಂಡು ಅನ್ನ ಪೂರ ಒಂಜಿ ವಸ್ತು ದೀಪುಜಿ ಪೂತದೈನ್ ಪೂರ ಪೆತ್ತ ತಿನ್ಪುನೆಟ್ ಒಂಜಿಲ ಎಂಕ್ಲೆಗ್ ಪೂತದೈ ಒರಿಪುಜಿ ಪಂಡ ಗುಲಾಬಿ ದೈ ಒಂಜಿ ತಿನ್ಪುಜಿ ಮುಳ್ಳು ಉಂಡಂದ ದಾನ್ನ ಬೊಕ ಯಾನು ರಡ್ ಮೂಜಿ ಬಗೆತ ದಾಸವಾಳ ನಿಕ್ಲೆ ತೋಚ್ಪಾತಿದ್ನ ಗೊತ್ತು ಜೆಂಕ್ ರೆಡ್ಡೆ ದಾಸವಾಳ ಅವನಿತ್ತನ ಐತ ಪೂರ ತಿಂತಂಡು ಅಲ್ತಂಡೆ ಅವಡು ಬದನೆ ದೈ ಅವಡು ಪೂರ ತಿಂತಂಡು ಮಸ್ತ್ ಬೇಜಾರಂಡು ಈತ್ ಕಷ್ಟವಾತಂದ ನೀರು ಬುಡ್ನಾಗ ಪೂರ ತಿನ್ಪುನತ ಒಂಜಿ ಬೇಜಾರು ಎಂಕ್ ಅನ್ನ ದಾಲ ಮನ್ಪುಲೆಕ್ಕ ಇಜ್ಜಿ ಅವು ಪೆತ್ತ ಸಾಂಕುನಕ್ಲೆ ಗೊತ್ತಿಪ್ಪೊಡು ಪಂಡ ಅಕ್ಲು ಇಲ್ಲಡೆ ಒಂಜಿ ವ್ಯವಸ್ಥೆ ಮಂತದ ಸಾಂಕುಲೆಕ್ಕ ಇತ್ತನ ಮಾತ್ರ ಅಕ್ಲು ಪೆತ್ತ ದೆಪ್ಪೊಡು ಇಜ್ಜಿಂಡಂದಾಂಡ ಬೊಕ್ಕೊರಿಯನ ಬಿತ್ತಿಲಿಗೆ ಪೋಪುಂದಾಂಡ ಪೊಕ್ಕಡೆ ಅಕ್ಲು ಒಂಜಿ ಪೆತ್ತ ಸಾಂಕುನೊಂದು ಎನ್ನ ಅಭಿಪ್ರಾಯ ಪಂಡ ಎಂಕ್ಲೆನ್ಲ ದುಂಬು ಯಾನ್ ಮದ್ಮೆದವನ್ನ ಪೆತ್ತ ಇತ್ತನ ಅಂಡ ಎಂಕ್ಲು ಓಡೆಗ್ಲ ಬುಡೊಂದು ಜಂಡಾಯವಂಡ ಬೊಕ್ಕೊರಿಯಗ್ ಉಪದ್ರಾರ ಬಲ್ಲಿ ನಮ್ಮ ಒಂಜಿ ಪ್ರಾಣಿನ ಸಾಂಕೊಂದನ್ನಾಗ ಬೊಕ್ಕೊರಿಯಗ್ ಉಪದ್ರಾರ ಬಲ್ಲಿ ಇನ್ನೇನು ಡೈಲಿ ತೂದು ತೂದನಾಗ ಕೆಲವರಿಗೆ ಬೊಡಿತಾನಾಗ ಅಕ್ಲು ಬೊಕ ಹಿಂಸೆ ಕೊರಿಯರ ಸುರು ಮನ್ಪೇರು ಪಾಪ ಐಕ್ ದಾಲ ಗೊತ್ತಿಪ್ಪುಜಿ ಸತ್ಯವಾದ್ಲ ಪಂಡ ಪೆತ್ತಾಗ ಬಾಯಿ ಬರ್ಪುಂದಾಂಡ ಅವು ಪಂತು ಪೆತ್ತ ಬಾಯಿ ಬರಂದಿನ ಹೇಳ್ತವ್ರ ಐಕ್ ದಾಲ ಗೊತ್ತಾಪುಜಿ ಆಂಡಲ ಅವೇನೊಂಜಿ ಕೇರ್ಲೆಸ್ ಮನ್ಪೇರು ನರಮಣಿ ಐಕ್ ಗೊತ್ತಿಜ್ಜಿಂದಾಂಡಲ ನರಮಣಿಯಾಗ ಗೊತ್ತಿಪ್ಪುನತ ಅವೇನೊಂಜಿ ಅಕ್ಲು ಇನ್ನು ಮಂತೇರ್ನ ಎಡ್ಡೆ ಎತ್ತುನು ಅಂದು ಎನ್ನ ಅಭಿಪ್ರಾಯ ಅಂಚ ಮುಲ್ಪ ಪೂರ ನೀರು ಪೂರ ಬುಡ್ತ ಆಂಡ್ ಎನ್ಕ್ ಮುಲ್ಪ ಎಂಕ್ಲೆಗ್ ಇಲ್ಲಡೆದ ಆಯ್ತ ಕೊನ ತೆರಬಂಡದ ಏನು ನೆಟ್ ಫ್ರೆಂಡ್ಸ್ ನಿಕ್ಲೆಗ್ ಏನು ತೂನಗನೆ ಟಿವಿ ಇಂದು ಗೊತ್ತಾದಿಪ್ಪು ಐತ ಬಾಕ್ಸ್ ತೂನಗನೆ ಗೊತ್ತಾಪ್ನ ಆಲ್ರೆಡಿ ಆಂಡ ಎಂಕ್ಲ ಟಿವಿ ಫುಲ್ ಪೋಂಡು ಪಂಡ ಈ ವಿಡಿಯೋ ಯಾನು ಲೇಟ್ ದಾಯಿ ಪಾಡೊಂದುಲ್ಲ ಪಂಡ ಈ ವಿಡಿಯೋ ಎನ್ನ ಮೊಬೈಲ್ ಇಜ್ಜಾಂಡ್ ಬೇತ ಮೊಬೈಲ್ ಇತ್ತು ನಡೆದವರ ಇಂಕ ಈ ವಿಡಿಯೋ ತಿಕ್ಕದಿಜ್ಜಾಂಡ್ ಅಂಚ ಲೇಟ್ ಆದ್ ಇನಿ ಯಾನು ಅಪ್ಲೋಡ್ ಮಂತೊಂದುಲ್ಲೆ ಪಂಡ ಟಿವಿಗೊಂದು ಸುಮಾರು ದಿನ ಆಂಡ್ ಐದು ಒಕ್ಕ ಯಾನು ಮೂಲ ಅಪ್ಲೋಡ್ ಮಂತೊಂದುಲ್ಲೆ ಸಾರಿ ಅಂಚ ಎಂಕ್ಲು ಆನ್ಲೈನ್ ಬುಕ್ಕಿಂಗ್ ಮಂತನೆ ಪಂಡ ಎಂಕ್ಲು ಒಂಜಿ ಲೋನ್ ಸಂದದಿತ್ತನೆ ಅಂಚ ಆ ಲೋನ್ ಕೂಡ ಒಂಜಿ ಲೋನ್ ದೇತದು ಅಲ್ಪ ಲೋನ್ ದೆತ್ತದಾಯಕ ಆ ಪೈಸೆನೆ ಎಂಕ್ಲು ನೆಟ್ ಪಾಡ್ದು ನೆಟ್ ಆನ್ಲೈನ್ಡ್ ಎಂಕ್ಲು ಬುಕ್ಕಿಂಗ್ ಮಂತನೆ ಮಸ್ತ್ ಸೂಪರ್ ಉಂಡು ಟಿವಿ ನಿಕ್ಲು ತೋಂದಿಪ್ಪಾರು ಮುಲ್ಪ ಎಂಚ ಟಿವಿ ಉಂಡು ಪಂಡದು ಮಸ್ತ್ ಖುಷಿ ಆಂಡ್ ಎಂಕಂತೂ ಮಸ್ತ್ ಮಲ್ಲ ಟಿವಿ ಪಂಡ ಒಂಜಿ ಆಸೆ ಇತ್ತು ನೀತು ಮಲ್ಲ ಟಿವಿ ತೆಪ್ಪೊಡೊಂದು ಇತ್ತೆ ಅವು ಒಂಜಿ ಈಡೇರಿನಿಂದೆ ಪಂಡ ಪೂರ ಬೇಲೆ ಅದು ಮೀದು ಬರ್ತದೆ ಇತ್ತೆ ಮೀನು ಮಸಾಲೆ ಬಂತು ಬೀದು ಪೊದಿತ್ತೇರೆ ನನ್ನ ಹಸ್ಬೆಂಡ್ ಅಂತ ಮೀನು ಒಂಚೆ ಕಾಯ್ತೆ ನಾನು ರತ್ತ ಉಂಡು ಹೊರತ ಕಾಯ್ತದೆ ಎನ್ನ ಬಾದಿತ್ತಲೆ ಹೊನಸ ಅಂತ ಒಂದಿಲ್ಲ ಮೀನು ಕಚ್ಪಂಡ ಬೇಗ ಬಡವು ಎನ್ನ ಮಗಕ್ಕೆ ಅಂಚ ಎಂಕ್ಲು ಪೂರ ನೋಡಾತಿ ಎಂಕ್ಲು ಮೀನು ಕಾಯ್ತನೆ ತೊಕ್ಕ ಹೊನಸ ಮಂತು ಗಾಂಡು ಆಗ ಫಸ್ಟ್ ಕೊಡ್ತೀನಿ ಬಾಬಿ ಕೆರೆ ಬಂಡ ಇವತ್ತು ಲೇಟ್ ಹಾಕೊಂಡು ಇಡೀ ದಿನ ಹಾಕುನೇ ಅದೇ ಕೊಜ್ಜಲೋ ನಿಪ್ಪೆ ಗದಿ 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 ಈಗ ಫಸ್ಟ್ ಆಗಿ ಕೊರ್ನೆ ಮೀದು ಬತ್ತಿ ಬಿಟ್ಟಿಗೆ ಅಂತ ನನ್ನ ಹಸ್ಬೆಂಡ್ ಬರೋಡತ್ರೆ ಯಾರು ಮಂದಿರೋಗ ಬೇಲೆ ಇರ್ಬೇಕು ಮೀಟಿಂಗ್ಲು ಉಂಟೀನಿ ಮಂದಿರ ಅಂಚ ಬರೋಡತ್ರೆ ಅಂಚ ಸರಿಯಪ್ಪಾಗ ನಾನು ಒಂಜ ವೀಡಿಯೋ ಇದೆಗೆ ಎಂಡ್ ಮಂತೆ ಇದನ್ನೆಲ್ಲ ಕಂಟಿನ್ಯೂ ಮಾಡ್ಕೊಂಡು ಹೋಗುತ್ತೆ ಬಾಯ್.